ಫ್ರೆಂಡ್ಸ್ ಇನಿ ಎಂಕುಲು ರಾಗಿ ಅಂಬುಲಿ ಎಂಚ ಮಲ್ಪುನ ಪನ್ ತೂಕ ಶುಗರ್ ಪೂರ ಇತ್ತಿನಗುಲು ದಿನಕ್ಕೊಂಜಿ ಗ್ಲಾಸು ಒಂದು ಪರೋಡು ಅಂಚನೆ ಡಯಟಿಂಗ್ ಮಲ್ಪುನಗುಲ್ಲ ದಿನಕ್ಕೊಂಜಿ ಗ್ಲಾಸ್ ಪರಂಡ ತೋರ ಇತ್ತಿನಗುಲು ನಿಗಲೆಗ್ ವೆಯ್ಟ್ ಕಮ್ಮಿ ಆವಡಂಡ ದಿನಾಲ ಕಾಂಡೆ ಒಂಜಿ ಗ್ಲಾಸ್ ರಾತ್ರಿ ಒಂಜಿ ಗ್ಲಾಸ್ ಒಂದು ಮಲ್ತು ಪರೋಡು ಖಂಡಿತಲ ನಿಗಲ ವೆಯ್ಟ್ ಕಮ್ಮಿ ಆಪುಂಡು. ನಿಗಲೆಗ್ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪುಲೆ. ರಾಗಿ ಅಂಬುಲಿ ಮಲ್ಪರೆಗ್ ರಾಗಿ ಹಿಟ್ಟು ಉಂದು ತುಲೆ 3/4 ಗ್ಲಾಸ್ ಅದ್ಗೆ ತೊಂದೆ ಕಿನ್ನ ಗ್ಲಾಸ್ ಉಂದು ಕಿನ್ನ ಲೊಟ್ಟೆ ಅವೇನ ಈ ಒಂಜಿ ಬಾಜನ ಪಾಡೊಂದುಲ್ಲೆ ಅಂಚನೆ ಒಂತೆ ನೀರ್ಲ ಪೇರ್ಲ ದಪ್ಪ ಪೇರತ್ತು ನೀರ್ಲ ಪೇರ್ಲ ಮಿಕ್ಸ್ ಮಲ್ತದು ಐಕ್ಯಾನು ಒಂದೇ ಲೋಟೆಡ್ ಆಜು ಲೋಟದಾತು ನೀರ್ಲ ಪೇರ್ಲ ಒಟ್ಟು ಮಿಕ್ಸ್ ಮಲ್ತು ಪಾಡೊಂದುಲ್ಲೆ ರೆಡ್ ಒಟ್ಟಿಗೆ ಆಜು ಪಾಡುವೆ ಆಜು ಲೋಟದಾತು ಪಾಡೊಂದುಲ್ಲೆ ಅನ್ನೆಕ್ ಒಟ್ಟಿಗೂ ಆಜು ಲೋಟ ಪಾಂಡ ಉಂಡು ಅಂಚನೆ ಒಂತೆ ಬೆಲ್ಲ ನೀರುಳ್ಳಿ ಕಟ್ಟು ಮಲ್ತು ಪಾಡೋಲಿ ಆಪ್ಷನಲ್ ಬೋಡೆ ಪಂದಾಲ ಇಚ್ಚಿ ಯಾನು ಒಂಜಿ ನೀರುಳ್ಳಿನ ಕಟ್ಟು ಮಲ್ತು ಪಾಡ್ದೆ. ರುಚಿಗೆ ಏತು ಬೋಡು ಆತು ಒಂತೆ ಉಪ್ಪು ಪಾಡೊಂದುಲ್ಲೆ ಅದೇನ ಕರೆಕ್ಟಾದ ಮಿಕ್ಸ್ ಮಲ್ಪೋಡು ರಾಗಿದ ಹಿಟ್ಟಿಡು ಗಂಟು ದಾಂತಿ ಲೆಕ್ಕ ಮಿಕ್ಸ್ ಮಲ್ಪೋಡು ಮಿಕ್ಸ್ ಮಲ್ಪುಜಂಡ ಗಂಟು ಉಪ್ಪುಂಡು ಬೆಚ್ಚ ಮಲ್ಪುನಾಗ ಮಿಕ್ಸ್ ಮಲ್ಪರ ಹಾಪುಜಿ ಬೇಗ ಗಟ್ಟಿ ಹಾಕೊಂಡು ರಾಗಿ ಹಿಟ್ಟು ಅಂಚ ಕರೆಕ್ಟಾದ ಮಿಕ್ಸ್ ಮಲ್ತದು ಬೊಕ್ಕ ಗ್ಯಾಸ್ ಹಿಡ್ದಿದ್ದು ಬೆಚ್ಚದಿದ್ದು ಕೊದುಪಾವಡು ಒಂದು ಕರೆಕ್ಟಾದ ಬೆಚ್ಚಾವಡು ಮೀಡಿಯಂ ಫ್ಲೇಮ್ ಹಿಡಿದು ಬೆಚ್ಚ ಮಲ್ಪೊಡುಂದೇನು ಹೈ ಫ್ಲೇಮ್ ಹಿಡಿದಿಂದ ಕರ್ಚುಂಡು ಅಂಚ ಒಂದು ಡಯಾಬಿಟಿಸ್ ಪೇಷಂಟ್ ನಗಲಿಗೆ ಮಸ್ತ್ ಎಡ್ಡೆ ಚಪಾತಿ ತಿಂದು ಸಾಕಾಗ್ತಂದ ಒಂದುಲ ಮಲ್ತು ಪರೋಲಿ ಎಡ್ಡೆ ಹಾಕ್ಕೊಂಡು ಬೆಲ್ಲ ಪಾಡೋಡು ಸಕ್ಕರೆ ಪಾಡ್ರೆ ಬಲ್ಲಿ ಸಕ್ಕರೆ ಪಾಂಡ ಶುಗರ್ ಪೂರ ಹೈ ಹಾಕ್ಕೊಂಡು ಅಂಚ ಬೆಲ್ಲ ಪಾಡ್ದು ದಿನಕ್ಕೊಂಜಿ 2 ಸಲ ಮಲ್ತು ದಿನಕ್ಕೆ 2 ಸಲ ಮಲ್ತು ಪಾರಂಡ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಒಂದು ಮಸ್ತ್ ತಂಪು ಕೊರ್ಪುಂಡು ಎಂಕಲನ ಜೀವೋಗು ಅಂಚನೆ ಮಸ್ತ್ ತೋರ ಇತ್ತಿನಗಲು ಡಯಟಿಂಗ್ಲ ಒಂದು ಯೂಸ್ ಮಲ್ಪೊಲಿ ಕಾಂಡೆ ಖಾಲಿ ಬಂಜಿಗೆ ಒಂದು ಪರಂಡ ವೆಯ್ಟ್ಲ ಕಡಿಮೆ ಹಾಕ್ಕೊಂಡು ತೂಲೆ ನಿಗುಲು ಮಲ್ತು ತೂಲೆ ಟ್ರೈ ಮಲ್ಪುಲೆ ಒಂದು ಒಂತೆ ಕೊದ್ದಾಡು ಒಂತೆ ಅದು ಕರೆಕ್ಟ್ ಒಂದು ರಾಗಿ ಅಂಬುಲಿ ಕುದಿಯೊಂದು ಬತ್ತಂಡು ಕುದಿಯೊಂದು ಬಂದಾಗ ಒಂತೆ ಸ್ಪೂನುಡು ಇಂಚ ಮಿಕ್ಸ್ ಮಲ್ಪೊಡು ಹಾಕ್ಕೊಂಡು ಬಂದ ಇಂಚ ಪಂದ ಒಡ ಹಾಕ್ಕೊಂಡು ಇಜ್ಜಂಡ ಅವು ಅಡಿಪತ್ತುಂಡು ರಾಗಿ ಅಂಬುಲಿ ಸರಿಯಾದ ಕುದಿಯರೆ ಸ್ಟಾರ್ಟ್ ಆಂಡು ಈತು ಕುದಿಂಡ ಉಂಡು ಯಾನಿತ್ತೆ ಗ್ಯಾಸ್ ಆಫ್ ಮಲ್ತದು ಒಂದು ತಣ್ಣಗಾವರೆಗೆ ಬಿಡ್ಪೆ ತಣ್ಣಗಾಯಿ ಬೊಕ್ಕ ಪರ್ಪೆ ರಾಗಿ ಅಂಬುಲಿ ಒಂತೆ ತಣ್ಣಗಾತಂಡು ನಾನು ಒಂಜಿ ಗ್ಲಾಸ್ ಬಂದೇನು ಶಿಫ್ಟ್ ಮಲ್ತೊಂದುಲ್ಲೆ ಅಂಚನೆ ನಿಗಲೆಗ್ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪುಲೆ.